ಹರೇ ಕೃಷ್ಣ, ಶುಭ ದಿನ ಮಾತೆರೆಗ್ಲ ಅಂಚೊಲ್ಲರ್ ಪೂರ. ನಮ ಇನಿ ಮದ್ಮೆಗ್ ಪೋಂದುಲ್ಲ ಅಂತೆ ದೂರದ ಮದಿಮೆಗ್, ರಡ್ಡ್ ಮದ್ಮೆಗ್ ಪಾಯರೆ ಉಂಡು. ಸೊ ಐನ್ ನಿಕ್ಲೆಗ್ ಶೇರ್ ಮಲ್ಪುಗ ಅಂದ್ ತುಕ ಮದ್ಮೆಗ್ ಪೋದು ದಾದ ಪೂರ ಆಪುಂಡು ಆಯ್ನಾತ್ ವೀಡಿಯೋ ಮಲ್ಪರೆ ಟ್ರೈ ಮನ್ಪ, ಓಕೆನಾ? ಸದ್ಯಗ್ ಇಲ್ಲಲ್ದು ಪೋಂದುಲ್ಲ ಎಂಕ್ಲು. ಬೊಕ್ಕ ಅವ್ಲು ಬರ್ರ ಉಲ್ಲೇರು ಮಾಣಿಡ್ ಮೆಲ್ಕಾರಡ್ ಪೂರ. ಸೊ ಅಕ್ಲೆನ್ ಪೂರ ಲೆತ್ತೊಂದು ಪೋವೊಡು. ಓಕೆ ಪಂಡ ಪೋದು ಬರ್ಕ ಬಲೆ. ಹಲೋ ಹಲೋ. ಹೊರ ಫೋನಾಗ ಸೂಪ್ ಹತ್ತದಿರ ತೂಲಿ. 100% ನಮ್ಮ ಬೇಲೆ. ಹೇ ಕೃಷ್ಣ, ಶುಭ ದಿನ ಮಾತೆರೆಗ್ಲ. ನಮ್ಮ ಇತ್ತೆ ಕಾರ್ಲಾಗ ಒಂಜಿ ಮದ್ಮೆಗ್ ಪೋಂದುಲ್ಲ, ಅಲಂಗಾರ ಮುಖ ಕಾರ್ಲಾಗ. ಯಾನ್ ಪೋಪೆ ನಿಂಗೆ ಗೊತ್ತಿಜ್ಜಂಡು ಬೇರೆ ಕಾಂಡೆ ಬನ್ನಿ ಇಲ್ಲ ಬಲ ಅಂತ ಅರ್ಜೆಂಟ್ ಅರ್ಜೆಂಟ್ ಪಿದಾಡ್ನಿ, ಚೂಡಿ ಬಾಡ್ದೆ, ಸೀರೆ ಗೊತ್ತಿಜ್ಜಿ, ಗೊತ್ತಾಯ್ತು. ಅಂಚ ಮಸ್ತ್ ಜನ ಬರುಲ್ಲೇರು ಗಾಡಿಡ್, ಒಂದು 7 ಜನ ಉಂಡೆಗೆ ಬರ್ಯಾರ. ಅಲ್ಪ ಅಲ್ಪ ಅಲ್ಪಗ ಕೋಡೆ ಬಂತು ಎರಡು ಆರಾಮ್ಸೆ ಬಿದಾಡ್ತೊಲಿ, ಚೂರು ಬೇಗ ಪೂರ ಲಕ್ಕದು ಕಾಂಡೆ ಬನ್ನಿ. ಹಿಂಗ್ ಗೊತ್ತಿಜ್ಜಿ ಅನ್ ಪೋಪೆ. ಶ್ಯಾಮಲ್ ಚಿಕ್ಕಪ್ಪ ಫೋನ್, ಶ್ಯಾಮಲ್ ಚಿಕ್ಕಪ್ಪ ಫೋನ್ ಮಲ್ತ್ ಕೇಳಿದ್ರೆ ಇಲ್ಲ ಬರ್ಪಾಗೆತ್ತ ಅಂತ ಪಕ್ಕ ಗೊತ್ತು. ಹಿಂಗ್ ಚಾ ಪೋಂದುಲ್ಲ ಲಾಂಗ್ ಜರ್ನಿ ಅಂತ, ದೂರ ರಡ್ಡು ಮಂದಿ ಬರಡ್ಡು ಚಾ ಪೋದು ಬರ್ಕ ಬರ್ತದೆ. ಅತ್ತಿಗೆ ಬರ್ಪೇರು, ಬೊಕ ಶ್ಯಾಮಲ್ ಚಿಕ್ಕಮ್ಮನಕ್ಕೆ ಬರ್ಪೇರು, ಬೊಕ ಬರ್ರೊಂಡಿಗೆ ಕೆಲ ಬರ್ಪುನ ಒಟ್ಟು ಪೋದು ಬರ್ಪುನು. ಮತ್ತೆ ಅತ್ತಿಗೆ ಮತ್ತೆ ಕಾತೊಂದುಲ್ಲೇರು, ಫೋನ್ ಮಲ್ತಾಂಡು ಒಲ್ಲಾರಂದು ಬರೋಂದುಲ್ಲ ಪಂಡ. ಕೃಷ್ಣೆಲ್ಲ ಹನಿನ ಸ್ಕೂಲ್ ಪೋತೇರು, ಅಕ್ಲೆಲ್ಲ ತುಂಬು ಪೋದು ಬರ್ಪಾತ ಅಂಚಾತ್. ಮತ್ತೆ ನಾನು ಒಂಜಿ ಕೋಡ್ದಕ್ಲೆ ಬರೋಂದು ಬರ್ರೋಲ್ಲೇರು, ಅಂಚ ಕಾತು ಒಂದುಲ್ಲ. ಅತ್ತಿಗೆ ಬತ್ತೇರು ಅಲ್ಲತ್ತಿಗೆ ಎಂಕ್ಲು ಪೋನಾಗ ಪೂರ ಒಟ್ಟಿಗೆ ಒಡೆ ಪೋಪುನಂಟಲ್ಲ, ಹೆಚ್ಚಲ ಪೋಯ ಬೇರೆ ಒಂಜಿ ಬತ್ತೆ ಬೇರೆ ಕೈತಲ್ಲ ಅಂಚ ಅದು ಬೇರೆ ಒಂಜಿ ಬರಿಯರ ಆಪುಂಡು ನಮ್ಮುಂಟು. ಅಕ್ಲು ಪೂರ ದೂರ ದೂರ ಅಕ್ಲೆ ಬರಿಯರ ಆಪುಜಿ. ಹಸೆ ಗುಳಿದಕ್ಲು ಒಂಜಿ ಬರಲೇ ಮೇಗುಲ್ಲ ಅಲ್ಲಿಗೆ. ಚಿಕ್ಕಪ್ಪ ಪಿರಾವ್ ಪೋತೇರು, ಚಿಕ್ಕಪ್ಪ ತಾನೆ ಪಿರಾ ಪೋಯಿನಿ. ಬುಡೇದಿನ ತೂವರ ಅಪ್ಪಣ, ಬುಡೇದಿನ ಬುಡೇದಿನ ತೂವರ ಅಪ್ಪಣ. ಆರೆಗ್ ಅಲ್ತಡ್ದು ಬುಡೇದಿನ ತೂ ಒಂದಿಪ್ಪಲೆ ತಲ್ಪ ಪೊಂಡ ತೀಯರ ಅಪ್ಪ ಜತ್ತಿದ್ರು ಅಂಚ. ಸುರು ತುಪ್ಪ ಪಿದಾಡ್ನಪಗ ಚೂರು ಜಾಸ್ತಿ ತುಕ್ಕಂದ ಅಪ್ಪುಂಡು. ಇಲ್ಲಲ್ಲಿ ಮಾಮೂಲ ಇಲ್ಲಲ್ಲಿ ಮಾಮೂಲಿ ಪಿದಾಡ್ನಾಗ ಚೂರು ಸೋಕ್ ಪಿದಾಡ್ವೆ ಅದೇ. ಅಜ್ಜಗೆ ಇಲ್ಲಲ್ದ ಬಂಡ कौन बोला है मेरे बोला नहीं है. ಕರ್ಮ ಇರ್ನ. ಪರಬುದ್ದು ಕಾನೆ ಉಂಡುಲೋ ನೀನು ಪಟ್ಟಿಗೆ ಬಟ್ಟಿಗೆ. ಅರ್ಧ ಪಂಡಿನ ಎಂಕ್ಲು ಇಲ್ಲ. ಒಂಜಿ ಕಾಲ್ ಬರೋ ಗೊತ್ತುಜಿ, ಇರುವ ನಿಮಿಷ ಅರ್ಧ ಗಂಟೆ ಮಾತಾಡುವರು. ಒಂಜಿ ಮೆಸೇಜ್ ಏತ್ ಬರ್ಪುಂಡು ರಾಮ. ಮೊಬೈಲ್ ಮತ್ತು ನೀ ಏರ ಪಾತೆರ್ನು ಏರ ಏರ ಮೆಸೇಜ್ ಯಬ್ಬೋ ಒಂಜಿ ರಡ್ಡ ಯಾನ ಯಾನ ಐಕ್ಯದ ಬಂಡಿ ತುಯಿನೇಟದ ಬಂಡಿ ತೂವನೆ ಪನ್ಪೇನಾ? ಅತ್ತಿ ಏರ್ನಂದು. ಏರ್ನ ಜನ ಗೊತ್ತುಂಡು ಎಂಕ್. ಕಾಟಿಗೆ ಬರ್ತೆ ಕುರ್ಬುಜ ಮರ್ಮಲೆ ಜೀವದ ಗಂಟೆ ಅನ್ನಲ್ಲ ಕಣಿ. ಅಂದ ಇಷ್ಟ ನೆಲ್ಲಿ ಅತ್ತಿಗೆ ನಡೆ ಪೋಯಿರು ತಾತ ಪಡ್ರೆ ತಾರೈ ಪಡ್ರೆ ಎಂಕಿನ ದಾಲ ತಿರುಚಿ ದಾಲ ತಿಂತಿಚಿ. ಎನ್ನ ಕಂಡನಿ ತಾರ ಪೋಯ್ ಬೊಕ್ಕ ಪನ್ಪುನ. ಎನ್ನ ಕಂಡನಿ ಇನಿ ಕಾಂಡೆ ಪನ್ನಿ ಎಂಕ್, ಇನಿ ಕಾಂಡೆ ಪನ್ನಿ ಪಾಯರುಂಡು ಎಂಕ್ ಪುರ್ಸೊತ್ತುಡು ತಿಂಡ್ರಾನೆ ಅತ್ತಿಜಿ, ಬಚ್ಚುಂಡು ತ್ರಾನೆಜ್ಜಿ. ನೀರು ಬೋಡ ನೀರು ಕನ ಇದೆ. ನೀರು ಪರ್ಪುನಂದುಂಡೆ ಅವಲ ಬರ್ಪುಜಿ ಬಲ ಬಿಯರ್ ಬರ್ಪಲ್ಗೆ ಎಂಕ್ ಬೋಡಗೇನು ಅಲ್ಲ ಎಂಕ್ ಬೊಡ್ಚಿ ಆ ಬರ್ಪುಜಿ ಬಲೆ. ಇಂದು ಪಪ್ಪೆತ್ತಿಗೆನ ಇಲ್ಲ ಲಾಸ್ಟ್ ದತ್ತಿಗೆನ ಸುರ್ಪನಕ್ಕಿನ ಆರಿಜ್ಜೆರ್ ಅಕ್ಲು ಪೂರ ಆರ್ನ ಮಾಮಿನ್ ತೂವರ ಪೋತೆರ್. ಆರ್ ತಾರೈ ಕಂಡ್ರ ಪಂದಿತ್ತೆರ್, ತಾರೈ ಇಲ್ಲ ಪೆಲಕ್ಕ ಇಲ್ಲ ಅಂಚ ಪಾಡು ಪಾಡ್ರ ಪೋತೆರ್. ಪಾಡೊಂದುಲ್ಲ. ಯಾನ್ ಜಪ್ಪುಜಿ ನಮ್ಮ ಚೂರು ವಿಡಿಯೋ ಅಂತ ಆಲ್ ಗಟ್ಟಿ ತಿಂತಲ್ಲ. ನಾನು ಇಲ್ಲೂ ಕೇಳ್ದಪ್ಪ ಬೈದೀನಿ. ಅಲ್ಲ. ರೀಚ್ ಆಯ, ಬಟ್ ಟೆಂಪಲ್ ಮಾತ್ರ ಭಾರಿ ಶೋಕುಂಡು. ಮಹಾಗಣಪತಿ ಮಹಾಲಿಂಗೇಶ್ವರ ದೇವಸ್ಥಾನ, ಅಲಂಗಾರ್. ಶೋಕುಂಡು. ಎಂಟ್ರಿ ಮಾತ್ರ ಹಾಲ್ಗೆ ಹೋಗುದಿಲ್ಲ. ಗಿಡ ಬರೋಣ. ಮಸ್ತ್ ಜನ ಬರೋದಿಲ್ಲ ಮದಿಮೆಗ್. ಕೆರೆ ಮಾತ್ರ ಬಾರಿ ಶೋಕುಂಡು. ಮೀನ್ಲ ಉಂಡುಲ್ಲ. ಎಷ್ಟು ದೊಜ್ಜಿ ಮೊಬೈಲ್ ಇತ್ತೆ ಜನ ಸ್ಮೂತಿಂಗ್ ಮನ್ಪವೆ ಸರಿ ಅಪ್ಪ. ಸ್ಮೂತಿಂಗ್ ಮನ್ಪಂಡ ಸರಿ ಅಪ್ಪ. ಇತ್ತೆ ಚೂರು ಬಂಜಿ ತಂಪಾಣಿ ನಾಳೆ ಲಕ್ಕಿ ಬೊಕ್ಕೊಂಡೆ ಎರಡು ಗ್ಲಾಸ್ ಮಾಲ್ಟ್ ಬರೋದಿಲ್ಲ. ಮೇಘನ ಗುರ್ತ ಉಂಡಲ್ಲ, ಅಪ್ರೂಪ ಆಗರದೊಬ್ಬ ನನಗೆ ಮೇಘನು. ಏಪತಿ ಹೊರ ಮದಿ ಮೇಘ ಇಲ್ಲಕ್ಕೆ ತೋಲ್ದು ತೂತೇರ ಇಲ್ಲ ಬೈದಿದ್ದಾರಲ್ಲ, ನಾನು ಇತ್ತಿದ್ದೆ. ಇಚ್ಚ. ಗಾಡಿ ಲೇಟ್. ಕಲಾವಿದರು ಪ್ರವೀಣ್ ಮಂಗಳೂರು, ವಂದನೆ ಅಶ್ವಿನಿ ಅವರಿಗೆ ಧನ್ಯವಾದಗಳು. ಹಾಗೆಯೇ ಮತ್ತೊಂದು ಸುಂದರವಾದಂತಹ ಗೀತೆ, ಒಬ್ಬನೇ ಒಬ್ಬನೇ ಶ್ರೀ ಮಂಜುನಾಥ ನಡೆಸಿದ ಹಾಗೂ ಸುಂದರವಾದ ಗೀತೆ ಪ್ರವೀಣ್ ಮಂಗಳೂರಿನ ಕಂಠಸಿರಿಯಲ್ಲಿ ಕೇಳುವಂತಹ ಒಂದು ಕೋರಿಕೆಯಾಗಿದ್ದು, ಒಬ್ಬನೇ ಒಬ್ಬನೇ ಶ್ರೀ ಮಂಜುನಾಥ ಅವರ. ಎಂಕ್ಲು ಒಂಜಿ ಮದ್ಮೆ ಮುಗಿದ್ದಿದ್ದ ಕುಡೊಂಜಿ ಮದ್ಮೆ ಪೋಂದುಲ್ಲ ಕಾರ್ಲಾಗ್. ಅಲಂಗಾರಡ ಇನ್ನ ಮದ್ಮೆ ಬರ್ಸ ಬರೋಂದುಂಡು, ಕೊಡೆ ಪತ್ತೊಂಬ ಇತ್ತಿಚ್ಚಿ. ದೇವಸ್ಥಾನ ಮಾತ್ರ ಬಾರಿ ಶೋಕುಂಡು. ಪೋಯರ ಇಜ್ಜಿ, ಅರ್ಜೆಂಟ್ ಅರ್ಜೆಂಟ್. ಗಾಡಿ ಬೇರೆ. ಎಂಕ್ ಒಂಜಿ ಮೇಗಾಗ ಅಕ್ಲ ಉಲ್ಲೆ ಉಲ್ಲೆ ಉಲ್ಲೆರ್ ಆ ಮದ್ಮೆ ದಲ್ಪನೆ ಆಡೆಗ್ ಪೋದು ಇಲ್ಲಗ್ ಪೋಪು ನಾನು ನೆಕ್ಸ್ಟ್ ಮುಗಾಲ ಹಾಕೊಂಡು ಕೊಡೆ ಕಾಣದಿಜ್ಜಿ ನಾನು ಒಳ್ಳೆ ಇಜ್ಜಿ ಜಪ್ಪರ್ ಇಲ್ಲಲೆ ತಿನ್ನೋಡು ಕನಸಾಯ್ಬಕ್ಕ ಬೀಡ ತಿನ್ರಲ್ಲ ಆಯ್ಕ ಬೀಡ ಇದ್ದಿದ್ದಾರಾ ತಿಂದಾಂಡ ಮತ್ತೊಂದಾರ ಮೂಲ ಒನಸ್ ಮಲ್ತಿತ್ತು ಅವಳ ಒನಸ್ ಮಲ್ತಾತ ಐಸ್ ಕ್ರೀಮ್ ಮಾತ್ರ ತಿನ್ನಿ ಯಾರು ಉಂಡೇರು ಅಡ್ಡರ್ ಸಲ ಆಡ ಅವಳು ಒಂತೆ ಉಂಡಿ ಮುಲ್ ಕೂಡ ಐಸ್ ಕ್ರೀಮ್ ಲ ಬೀಡಲ್ಲ. ದೊಡ್ಡ ನಡೆ ಪೋದು ಗೊತ್ತು ಅಡೆ ಮುಟ್ಟ ಮುಟ್ಟ ಬತ್ತೆ ಒಂತಿ ಜನ. ಇಂಕ್ಲು ಸ್ಕೂಲ್ ಅಡೆ ಬತ್ತ ಕೃಷ್ಣನಕ್ಲೆಲ್ಲ ತೊಂಪೋಯಿ ಪಂಡದ ಟೈಮಿಂಗ್ಸ್ ಕರೆಕ್ಟ್ ಆಂಡ್ ಇಂಕ್ಲು ಬತ್ತಿನ ಕೃಷ್ಣನ್ ಎತ್ಕೊಂಡ್ ಹೋಯ್ ಕೃಷ್ಣನ್ ಎತ್ಕೊಂಡ್ ಹೋಯ್. ಕೃಷ್ಣೆ ಬತ್ತೆ ನಮ್ಮ ಪೋದ್ ಬತ್ತೀನಿ ಮದ್ಮೆ ಇತ್ತಂಡ ಕಾರ್ಲಾಡ್ ಮದ್ಮೆಗೆ ಪೋದು ಇದೆ ಬತ್ತೀನಿ ನಾನು ಇಲ್ಲ ನೀರಿಗೆ ಶಾಲೆ ನಾನು ಅಂಚನೆ ನಾನು ನೀರಿನ ಕುಡ್ದು ಇಂಕ್ಲು ಹೋಗ್ತೀನಿ ಈಗ ಶಾಲೆಗೆ ಕುಡ್ದು ನಮ್ಮ ಟಾಟ ಹೋಗ್ತೀನಿ ಪೂರ ಮದ್ಮೆ ಇದು ದಾದ ಕೊರಿಯರ್ ಸ್ಕೂಲ್ಡು ಪತ್ತೊಂದಿತ್ತೆ ಪರ್ಶ್ ಬೋಡತ್ತ ಪೋನದು ಶಾಲೆ ಇಜ್ಜೈಟ್ ಹನ್ನಿ ಬತ್ತ ಜನ ಮಗ್ಗೆ ಒಂದು ದಾದ ದಾದಪುರ ಕೇಂದ್ರ ಶಾಲೆ ಇಂಚಿನ ಪುರಾಂಡ್ ಪತ್ತೊಂದಿತ್ತೆ ಇಪ್ಪಾಡಂತ ದಾದ ಉಂಡಾರ ಮಧ್ಯಾಹ್ನ ದಾದೆ ಕಜ್ಜಿಪ್ಪು ದಾಲಿಜ್ಜಿ ದಾದೆ ಕಜ್ಜಿಪ್ಪು ಕಜ್ಜಿಪ್ಪು ದಾದ ಕಜ್ಜಿಪ್ಪು ದಾದಿಜ್ಜಿ ಅನ್ನಿದಿ ಗೊತ್ತಾ ಅನಿಲ ಬತ್ತಲ್ ಆವಪ್ಪ ದೀಲೆ ಏಳು ಮರದ ಕೃಷ್ಣ ಕೃಷ್ಣ ದೂರ ಹೋದಿತ್ತಂದ್ರೆ ಬತ್ತಲ್ ಅಕ್ಕಿದಿ ಮದಿಮೆಗೆ ದೂರ ದೂರ ಅಮ್ಮ ಇಂಗ್ಲಿಷ್ ಗೈಡ್ ಗೈಡ್ ನಾನು ಗೈಡ್ the ಡ್ರೆಸ್ಗೆ ಸ್ಕೌಟ್ ಗೈಡಿಗೆ ಸೇರಿದ ಬಂದು ಮಾರಿದ್ದಿ ಇದು ಕುಂಟುಪುರ ಅರ್ಧದು ಒಂಜಿ ರೊಟ್ಟಿ ತಿಂದಿದ್ದು ಕಾಂಡೆ ರೊಟ್ಟಿ ತಿಂದು ಪೋದಿದ್ದಾಂಡತ ಅಂಚ ಬತ್ತದ ರೊಟ್ಟಿ ತಿನ್ನಿ ನಾನು ಮಾಮಿಗೆ ನೊಂದಿತ್ತಾರೆ ನಾನೇ ಮದಿಮೆದಿಲ್ಲದ ಕರಂದ ಅಂದು ಮದಿಮೆದಿಲ್ಲಲ್ಲಿ ಅಂದ್ರೆ ರಡ್ಡು ಪೂರಿಲ್ಲ ಕೊಂತೆ ಪಲಾವ್ ಒಂತೆ ನುಪ್ಪು ದೆತ್ತೊಂದು ಬಡ ಬಡ ಒಂದಿಜ್ಜಾಂಡ ಹೌದು ಆಲಕ್ಕೆ ಒಂದಿಜ್ಜಾಂಡತ ಕಾಡೆ ಕೃಷ್ಣಗ್ ದಿತ್ತಿನ ಆ್ಯಪಲ್ ಇತ್ತು ಪ್ರಸಾದ ಏನು ಮಾತ್ರ ತಿಂದು ಪಲ್ಟು ಬತ್ತೊಂದು ಬೋದಿನ ಒಂದಿತ್ತೆ ಅಂಚಂದ ಇತ್ತೆ ಪೆತ್ತಾಗ ನೀರು ಕುಡ್ದು ಬತ್ತೆ ಕೃಷ್ಣ ಎಲ್ಲ ఆయన ಅಜ್ಜಿಲ ಇಸ್ಪಿಟ್ ಇಸ್ಪಿಟ್ ಅತ್ತ ಒಂದು ಗೊಬ್ಬುನ ಕಾರ್ಡ್ ತಿಕ್ಕೊಂಡತಿ ಕೃಷ್ಣ ಇಲ್ಲ ಇನ್ ತಟ್ಪತ್ತೊಂದು ಅಜ್ಜಿನ ಗುಳ್ಳ ಒಂದು ಗೊಬ್ಬು ಒಂದಿಲ್ಲ ಒಂಜಿ ಪದ್ಯ ಬನ್ನು ಒಂದಿಲ್ಲ ಶಾಲೆಟ್ ಕಲ್ಪದೇರಿ ಜಡೊಂದು ಇಂಚಿನವು. ಪೆದ್ದನ ಹೆಂಡತಿ ಒಂದು ದಿನ ಪಾಯಸ ಮಾಡಿದ್ಲು, ಯಾರು ನೋಡಬಾರ್ದು ಅಂತ ಡಬ್ಬೆ ಮುಚ್ಚಿಟ್ಲೊಂದು ಪನೋಂದಲ್ಲಿ ಇಂಚನ ಒಂದೊಂದು ಪದ್ಯ ಪನೋದಿಪ್ಪು ಏನ್ರ ಖುಷಿ ಆಗ್ಬಿಡಿ, ಖುಷಿ ಆಗ್ಬಿಡಿ ಕೃಷ್ಣನ. ಹಾ ಖುಷಿಯನ ಯಾವ ವರ್ಷ ಬರ್ಪುಂಡು ಜೋಡಿತ್ತೆ ಗೋಲತ್ತಂದು ಪಾಪ. ಇನಿ ಲೀಲಕ್ಕ ಇತ್ತೇರು ಪಿದಾಯಿ ಸಿಟೌಟ್ ಪೂರ ಒರೆಸಿನ ಆರೈನಿ ಯಾನ್ ಪಂಡ ಬೇಗ ಪೋಯೆತ್ತ ರಡ್ಡು ದಿನ ಅಂಡ್ ಸಿಟೌಟ್ ಒರೆಸೊಂದು ಒರೆಸೊಂದಿತ್ತೇರು ವರ್ಷ ಬತ್ತಂದು ಬೆಂದಿರ್ಗು ಪೂರ ಕನತ್ತು ದೀದು ಪೋದಿತ್ತೇರು ಪಾಪ. ಅಂಚ ಮತ್ತೆ ಕೃಷ್ಣನ ಕೈಟೋರ ಪದ್ಯ ಅಂತವೆ ಅವ ನಿಕ್ಲೆ ಕೃಷ್ಣ ಪಾತ್ರನ ಪಂಡ ಮಸ್ತ್ ಇಷ್ಟ ಆತಾಯಿ. ಕೃಷ್ಣ ಅಂದ್ರೆ ಕೃಷ್ಣನವೇ ವ್ಲಾಗ್ ಮಲ್ಪುಗ ತೋಜುಂಡು ಎನ್ನ ದಾಲ ಇಜ್ಜಿಂದ ಅನ್ಲೆ ನಿಕ್ಲೆ. ಓಕೆ ನಾ ಕೃಷ್ಣಡನೆ ವ್ಲಾಗ್ ಮಲ್ಪಂಡ, ಓಕೆ ನಾಯ್ಡನೆ ಪಾತೆರ್ ಪಂಡ ಅಂದು. ಸೊ ಅಂಚ ತುಕ ಡೈಲಿ ಡೈಲಿ ದಾದ ವ್ಲಾಗ್ ಮಲ್ಪುನ ಅಂತ. ಹಾಂ ಹಾಂ ಮತ್ತೆ ತೆಡಿಲ್ ದಣ್ಣಿ. ಓ ನನ್ನ ಪಂಪುದ ಸ್ವಿಚ್ಲ ಪಾಡ್ದೇರೆ ಇಜ್ಜ ಕರೆಂಟ್ ಕೊಂಡು ಗೋತ ಬೊಕ್ಕ ಅದರ ದಿಕ್ಕುಡೆ ಓಕೆ ಬೊಕ್ಕ ತಿಕ್ಕು ನಿಕ್ಲೆಗ್. ಓಕೆ ಈತ ಎಲ್ಲಿಯ ವ್ಲಾಗ್ ನೀಡಿಗೆ ಮುಗಿತಂದಲ್ಲೇ. ನೆಕ್ಸ್ಟ್ ವ್ಲಾಗ್ ಕೂಡ ತಿಕ್ಕುವೆ ಆತೇಟ. ಮಾತಿರ್ಲ ಖುಷಿ ಆದಿಪ್ಲೆ, ಮಾತಿರಲ್ಲ ಖುಷಿ ದಿವನ್ಲೆ. ಜೈ ರಾಧೆ ಕೃಷ್ಣ, ಹರೇ ಕೃಷ್ಣ, ಹರಿ ಬೋಲ್ ಮಾತಿರೇಗ್ಲಾ.